ಧರ್ಮ ದೈವಲಾದ ನೆಗೆತ ಬತ್ತನಂಚಿನ ಜುಮಾದಿ ಜುಮಾದಿ ಬಂಟೆರಡ ಮಿತ್ತಿಲ್ಲದ ತನುಮದ್ದೊಡದಾದರ ಪೂರಿ ಹಿರಿಯಾಕಲ್ಲ ಧರ್ಮಾನಾಮ ವಿಶ್ವನ ಬತ್ತೊಂದು ಈ ಮನ್ನದ ಪಂತೊನ ಬತ್ತೊಂದು ಜಾಗದಾಧಿಪತಿಲಾದ ಮೆರೆದ ಬತ್ತನಂಚಿನ ಜುಮಾದಿ ಬಂಟೆರಡ ನಮರಾಜ್ಯೊಡೆ ರಾಜ್ಯಭಾರ ಮತ್ತೊಂದು ಬತ್ತನಂಚಿನ ಒಡೆಯ ಸೋಮನಾಥೇಶ್ವರ ದೇವರನ ಪುಣ್ಯಪಾತಗೂ ತರಣ ತಗ್ಗಾದೆ ಮಾಗನಡೆ ಮಾಮಲ್ಲ ದೇವರಾದ ಮೆರೆದ ಬತ್ತನಂಚಿನ ಸಕಲ ವಿಘ್ನ ನಿವಾರಣೆ ಮಲ್ಪನಂಚಿನ ಮಹಾಗಣಪತಿ ದೇವರನ ಸಾನ್ನಿಧ್ಯಕ್ಕೂ ಬುಟ್ಟಿಯನ್ನು ಬಾಡೊಂದು ಅಪ್ಪೆ ಭಗವತಿನ ಸಾನ್ನಿಧ್ಯದ ಅಪ್ಪನನ್ನು ಪಡೆಯೊಂದು ಜಲಾದಿಗಟ್ಟಪ್ಪೆ ಉಳ್ಳ ಅಲ್ದಿನ ಸಾನ್ನಿಧ್ಯಕ್ಕೂ ತರಣ ತಗ್ಗಾದೆ ಬೋಳೂರಮ್ಮ ಕುದುರಳಮ್ಮ ಅಳಕಡೆ ಬೆಮ್ಮೆರನ ವಂದಾನೆ ಮಲ್ತೊಂದು ಸಾನ್ನಿಧ್ಯ ಪ್ರಕಾರವಾದ ಅಪ್ಪೆ ಭಗವತಿನ ಸಾನ್ನಿಧ್ಯಕ್ಕೂ ತರಣ ತಗ್ಗಾದೆ ನಾಗಬ್ರಹ್ಮದೇವರನ್ನ ಚಿತ್ತನ್ನನ ವಾರಿಗೆ ಮಲ್ತೊಂದು ಮೂಲ ಕುಟುಂಬದ ನಾಗದೇವರನ್ನು ತನು ತಂಬೀಲ ಮಲ್ತೊಂದು ಸ್ಥಳತ್ತ ನಾಗದೇವರನ್ನ ಪಂತೊನು ಬತ್ತೊಂದು ಗ್ರಾಮಡು ವೈಭೋಗಣ ಮೇರನ್ನು ಬತ್ತಲಂಚಿನ ಪರಿವಾರ ಶಕ್ತಿಲೆಗೆ ತರಣ ತಗ್ಗಾದೆ ಮಲರಾಯ ಜುಮಾದಿ ಜುಮಾದಿ ಭಟ್ಟರನ್ನ ಸಾರುತ್ತನು ತುಂಬುದು ಒಂದು ವೈದ್ಯನಾಥನ ಅಧಿಕಾರನು ತುಂಬುದು ಒಂದು ವ್ಯಾಘ್ರಚಾಮುಂಡಿನ ಅಪ್ಪನನ್ನು ಪಡೆಯೊಂದು ಒರಿಯನ್ನಪ್ಪನ ಅಧಿಕಾರನು ತುಂಬುದು ಒಂದು ತಗ್ಗೆ ತಂಗಡಿ ಇನ್ವಲ ಶಕ್ತಿಲನ ಪರಿವಾರ ಶಕ್ತಿಲನ ಈ ಮನ್ನಡು ನನವಾರಿಗೆ ಮತ್ತೊಂದು ಒಡೆಯ ವಿಷ್ಣುಮೂರ್ತಿ ದೇವರನ್ನ ಅಪ್ಪನನ್ನು ಪಡೆಯೊಂದು ಸಾನ್ನಿಧ್ಯ ಪ್ರಕಾರವಾದ ದಾದನ ಇವನಿ ಮಿತ್ತ ಇಲ್ಲದ ತನ ಮಧ್ಯಡು ಅಧಿಕಾರದ ಮನ್ನಡು ಅಲಂಕಾರನು ಮೇರಿದ ಮತ್ತಿನಂಚಲ ಜುಮಾದಿ ಜುಮಾದಿ ಮಂಟೆರಡ ತರತಗ್ಗಾದ ಮಲ್ಪುರ ಭಕ್ತಿದ ಪ್ರಾರ್ಥನೆ ಧರ್ಮತ್ತಿನ ಮಣ್ಣು ಪುಣ್ಯತ್ತಿನ ಸ್ಥಳ ಖ್ಯಾತಿತ್ತಿನ ದೈವಲು ಭಕ್ತಿತ್ತಿನ ಸಂಸಾರದ ತನುಮಧ್ಯೊಡಿ ಅನಿಕಾರಡು ಗಜವೂರ್ದು ನಿಜಾತರ ಮಲ್ಪನಿಕಲ ಮಾಯಿಗೆ ವೇದ್ಯಾಂಡಲ ಬತ್ತಿಂಚಿ ದೈವನು ಎತ್ತಿಂಚಿನ ತೊಡು ಆರಾಧನೆ ಮತ್ತೊಂದು ಮತ್ತಿನ ಪೊರ್ತುಗಳಿಗೆ ಇನಿತ್ತಾದ ದಿನಮಾನಿ ಮುಟ್ಟೋಗದಾದ ಕಾಲಾವಧಿ ಬೋಡು ವರ್ಷಾವಧಿ ಬತ್ತನು ವರ್ಷಾವಧಿ ಬದು ಕಾಲಾವಧಿ ಬಂದಾಗ ದಾದನಾನಿಗೆಲ್ಲ ಜೀರ್ಣೋದ್ಧಾರ ಮಲ್ಪನಂಚಿನ ಯೋಗ ಈ ಕುಲಕೋಟಿ ಕುಟುಂಬದ ಬತ್ತಿನ ಪೊರ್ತುಗಳಿಗೆ ಭಾಗ್ಯ ನಿಖಲು ಕರುಣಾಯಿಸಿದ ಸಮಯ ಸಂದರ್ಭ ಅತ್ಯುತ್ತಿನ ತನ ಮಧ್ಯಡು ದಾದನ ನಿಖಲకు ಕುಂಭಾಭಿಷೇಕನು ಮಲ್ಪ ಒಂದು ನಿಖಲನು ಶುದ್ಧ ಮುದ್ರಿಕ ಮಲ್ಪ ಒಂದು ಇನಿತ್ತಾದ ದಿನ ಮಾನಿ ಮುಟ್ಟೋಗು ನಿಖಲకు ಕೆಟ್ಟಾಯಿನಂಚಿನ ಗುಂಡೋನು ಒಪ್ಪಿಸಾದಿಗೆ ತೊನ್ನಂಚಿನ ಸಮಯ ಸಂದರ್ಭ ಅಂಚೆತ್ತಿನ ತನುಮಧ್ಯಡು ಪ್ರಸನ್ನ ಕಾಲುಡು ದೇವರಿಗೆ ಬೋಡಾಪನ ಮಹಾಪೂಜೆನ ಮಲ್ಪ ಒಂದು ವಿಷ್ಣುಮೂರ್ತಿ ದೇವರನ್ನ ಅರ್ಲ ಸಾನ್ನಿಧ್ಯ ಪ್ರಕಾರ ಅರ್ಲ ಕಟ್ಲೇನ ಆರು ತಂದಾಯ್ತ ಮಲ್ತೊಂದು ಬತ್ತಿಲ ಕಾಂಡು ಅವು ತಪ್ಪುನಗ ನಿಖಲಗೆ ಬೋಡಾಪನ ಒಂಜಿಕೊಂಡೆ ಪೇರನು ಗೋದೋಳಿ ಲಕ್ಷ ಸುಮೂರ್ತೋಡು ನಿಖಲಗು ಕೊರಡು ಮನ್ಪುನಂಚಿನ ಅಪೇಕ್ಷೆ ಬಂದ ಪ್ರಕಾರ ಜಾಗದ ಅಧಿಪತಿಲಾದ ಮಿರದು ಬತ್ತನಂಚಿನ ಸಮಯ ಸಂದರ್ಭ ಮತ್ತೊಂದು ಆಲಪಾಂಪು ನೂಲಕೈ ಸಾಂಗಡು ಗಜಕೇಶ್ವರಿ ರೂಪಡೆ ತಾಳ್ಮೆ ಮತ್ತೊಂದು ಜಗತ್ತಿಗೆ ಜತ್ತು ಬಿದನ್ನಂಚಿನ ಪೊರ್ತುಗಳಿಗೆ ಅಂಚಿತ್ತಿನ ತೊನಮಧ್ಯಡು ನನ್ನ ಧರ್ಮ ಪರಿಶೋಧನೆಗೆ ಬೋಡ ಅದು ಜತ್ತು ಬಿದನ್ನಂಚಿನ ಪೊರ್ತುಗಳಿಗೆ ಅಣಲ ನಿನಲೆಕನೆ ಅಧಿಕಾರದ ಮನ್ನಡು ಬಲೆಯೊಂದಿತ್ತನಂಚಿನ ಮಾಮಲ್ಲ ಬಂಟೆಂದಾಡಲ ತನುಮಧ್ಯಡುದಾದನ ಆಯ್ಕೆ ಬಾಯಿಗೆ ಬರ್ಪುನಂಚಿನ ಪೊರ್ತುಗಳಿಗೆ ಅಪಾಯಿಡುತ್ತಿನ ದೈವನು ಉಪಾಯಿಡು ಬತ್ತೊಂಡ ಆಯನ ಬಾಯಿಗೆ ಬೀಗನು ಬಾಡೊಂದು ಬತ್ತನ ಪೊರ್ತುಗಳಿಗೆ ಅಂಡಲ ಬಲತ್ತಿಗೆ ಎಂಕು ಬಂಟೆ ಬೋಡು ಮನಪುರಂಚಿನ ಅಪೇಕ್ಷೆಯನ್ನು ತೆಗೆದು ಬಚ್ಚಿನ ಪ್ರಕಾರ ಜುಮಾ ಇಂತಾದ ದಿನಮಾನಿ ಮುಟ್ಟುಗುಡಿಗೆ ಕೊರ್ಪುನಂಚಿನ ಒಂಜಿಕೊಂಡೆ ಸಿರಿಗಿಂಡಾದ ನೇಮೋತ್ಸವದ ತನು ಮಧ್ಯಡು ಆಕಾಶುಡಿತ್ತಿನ ಮೈಷದ ಬಾತೋಡು ಗ್ರಾಮದೇವರನ ಗ್ರಾಮದೇವರನ ಪರಿವಾರ ಶಕ್ತಿಯ ನವಾರಿಗೆ ಮತ್ತೊಲ್ಲೆ ಆಕಾಶ ಬುಡ್ಲೆ ಭೂಮಿಡಾವಲ್ಲೆ ಭೂಮಿ ಬುಡ್ಲೆ ನಿಗಲ ಮನೆ ಮೆಚ್ಚೋಡಲೆ ಮನೆ ಮೆಚ್ಚ ಬುಡ್ಲೆ ತೀಸುತ್ತಿಡಾವಲ್ಲೆ ತೀಸುತ್ತ ಬುಡ್ಲೆ ಪ್ರತಿಬಿಂಬ ಓಡಾಲೆ ಪ್ರತಿಬಿಂಬ ಬುಡ್ಲೆ ಪತ್ತೆರವ ದಿನ ಪೋರಿಟಾವಲ್ಲೆ ಪತ್ತೆರವ ದಿನ ಪೋರಿ ರಾಜ್ಯದ ಮದಿಪುವಲ್ಲೆ ರಾಜ್ಯದ ಮದಿಪು ಬುಡಿ ನಿಗಲ ಪಾಪದ ಸಂಸಾರ ಭಕ್ತಿಡು ಲೆಪ್ಪುನ ಬರ್ತುಗಳಿಗಡು ಪದಿಮೂಲ ಭಕ್ತಾದಿಗಳಿಗೆ ಬಂತಮಲ್ಲ ಹಿರಿಯಾಕಲ ಧರ್ಮವಲ್ಲ ಒವಿತ್ತನರಲ್ಲ ಈ ಪೊರ್ತುಗಳಿಗೆ ಜಮಾದಿ ನುಡುಪುನ ಪೊರ್ತುಗಳಿಗೆ ನಿರವಲ್ಲ. ದಿನಮಾನಿ ಮುಟ್ಟುಗದಾದರ ನಿಗಲಿಗೆ ಜೀರ್ಣೋದ್ಧಾರ ಪುರಂಚಿನ ಪೊರ್ತುಗಳಿಗೆ ಬೈದನಂಚಿನ ಸಮಯ ಸಂದರ್ಭ ಅಣಲ ಸಾಧನ ಕುಲ ಕೋಟಿ ಸಂಸಾರ ಮಧ್ಯಡು ಸಾಧನ ನಿಗಲು ಒಂದು ವಾರ ಬತ್ತರ ಕಗ್ಗಾರ್ದೆ ಚಿಡ ಬತ್ತರ ಕನ್ನ ಭಾಷೆ ಕೈ ಭಾಷೆಡು ತಾನುಲ್ಲೆ ಪನಪುರಂಚಿನ ಎದೆ ತಟ್ಟ ಭಾಷೆ ಕೊರಿಯರಪ್ಪ ಔತಪ್ಪುನಗದ ಸಂಸಾರ ಗುಲ್ಲ ಪನಪುರಂಚಿನ ದೃಢಭಾಷೆರು ಕೊರ್ಪುರಂಚಿನ ಪೊರ್ತುಗಳಿಗೆ ಆಕಾಶುಡು ತಿರಮಾಶದ ಬಾತೋಳ ಗ್ರಾಮ ದೇವರನ್ನ ಗ್ರಾಮ ದೇವಲನ ಪರಿವಾರ ಶಕ್ತನ ವಾರಿಗೆ ಮಲ್ತೊಂದು ರಾಶಿ ಮಲ್ಪಾದ ಕೊಡ್ತು ನನ್ನ ಮಿತ್ತಗಳ ಮಿತ್ತ ಇಲ್ಲದ ಮನ್ನದ ತನ್ನ ಮಧ್ಯೊಡು ಯಜ್ಞದ ತಾನಂದಿಲಕ ಪರ್ಲದ ರಾಶಿನ ಪರ್ಲೋಡು ರಾಶಿ ರಕ್ಷಣ ಮಲ್ಪಲಾನ್ ಭಕ್ತಿನ ಓ ಕೇಳಕ್ಕೆ ಮಾತ್ರ ಕೇನೊಂದು ಲೆಕ್ಕ ಪತ್ರ ಕರ ಪತ್ರ ಎಂಟಪ್ಪನತ್ತೆ ಅಪ ಕಾಡು ಮಾಪು ಮಾಡ್ತದೆ ಮೇಲ್ಕಾಲವು ಈ ಕುಟುಂಬ ಸಂಸಾರ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪುನ ಚಿಂತನ ಪುಣ್ಯಕೀರ್ತಿ ಧೂಮಾವತಿ ಬಂದ ತಂದುವೇ ಇರೆ ಗಂಟು ಮಲ್ಪ ತೀರ್ಮಾನ ಬತ್ತಲೆ ದುಂಬುಡು ಪೋಲೆ ಇರೆ ಗೆಟ್ಟ ಆವಿಡಿ ಸಾಧಿನ ಅನುಗ್ರಹ ಮಲ್ಪ ಕಾಪಾದು ಬರ್ಪ ಕಾಪಾದು ಅಂಚೆ ನಿಂಚೆನೆ ತಂದು ಸರ್ವನ ಸಂಸ್ಕೃತ ಮಲ್ಪ ಕೊರ್ಲೆ ಅದು ಸಂಸ್ಕೃತ ಮಲ್ಪ ಕೊರ್ಲೆ ಹೋ ಹೋ ಬರ್ಚಿ ಬರ್ಚಿ ಆಗಲಿ ಸರಿ ಹೋಯ್ ಹೆಚ್ಚು ವಿಚಾರ ನಾನು ಅಪ್ಪು ಕೊಡ್ತೇನೆ ಅಕ್ಕ ಇಮ್ಮು ಮಾಡ್ಬೋದು ನಿಕ್ಲೆ ದಂಚ ಜಾನ ದಂಜ ಕಟ್ಟಬರ ಐದ ಬರೋಣ ಐದ ಬರೋಣ ಈ ಸಮಾಧಾನ ಅಕಲೇನಂತ ಸಮಾಧಾನ ಒಟ್ಟಿ ಓಡಿ ಈ ಇಂಚೆನ ಕೋಪೋಡು ಬೇಡ ಅಕಲೇಗಲ ಕೋಪನೇ ಅರ್ಜಿ ಅಂತ ಮಲ್ಕೋಡ ಈ ಎಂಗಲ ಬಂಟಿ ಮೋಸದ ಬಂಟಿ ಹಾಂ ಹಾಲಗು ಕೊರಿಯರ ಕಟ್ಟು ಪ್ರಕಾರ ಐತಾಂದು ತಾವರು ಕುಳ್ಳುಚ್ಚ ಪಡ್ತು ಎಲ್ ಸಾವಿರ ಗಂಟ ಆಗ ಎಲ್ ಸಾವಿರ ಬೈ ಕೂತಿಕೊಳ್ಳು ಎನ್ನ ಅವರ ಮೈಲಿ ಪಡ್ತು ರಾಜು ಮಣ್ಣು ಎರಡು ನೆತ್ತಿರು ಮಾಡುವೆ ರಾಜು ಬರ್ಪತಿ ಮಾತಿತ್ತು ಕುಪ್ಪು ದೀಪ ಹೋ ಹೋ ಬಂದ ಬಂದ ಸಂಸಾರ ಪತ್ಪ ಒಂದು ಮಿತ್ತಿಗೆ ತಾನೇ ಅವಡ ಮಾತು ಮಲ್ಪ ಕಾವರ ಮಲ್ಲತ್ತಿ ಮೊಕ್ಕಲ ಭಕ್ತಿ ಮಲ್ಲ ಭಕ್ತಿ ಪತ್ತು ಬಿಲ್ಲ ಹೆದರಿಪಾಡು ಸ್ವಾಮಿ ದೇವಿ ಜಮಾದಿ ಇಂಕು ಕಿಂಚಿ ಮಾತ್ರ ಬಳಸಾಯಿ ಚಿತ್ರ ಆವಾರ ಅಂಚಿತ್ನ ಕಿಂಚಿ ಮಾತ್ರ ಪರ್ವತ ಮಾತ್ರ ಸ್ವೀಕಾರ ಮಾಡ್ಪ ಅಪ್ಪ ಒಂಜಿ ಪುಂಡಿ ಇಪ್ಪ ಹೊರಬದ್ದಂತ ಅವ ಸ್ವೀಕಾರ ಮಾಡ್ಪುಂಡ ಎಂಕ್ಲೈಲ್ ಮನಸ್ಸು ಅಣ್ಣ ತತ್ವ ಕಾಪಾಡ್ಕೊಲ್ಲ ಪನ್ಪಿ ತಾರೀಕೆ ಆ ಪ್ರಕಾರ ಎಂಕ್ಲೈ ಎಂಚಿ ಪುರ್ಬದ್ದ ಆವರ ಗೊಂತೀರ ಅಂಚೆ ನಿಮ್ಗೆ ಇಲ್ಲಿ ಮನಸ್ಸರು ಅಣ್ಣಾದ ಕೋಟೆಗೆ ಅಮೃತ ತತ್ವ ಮಾಡಿ ಕಾಪಾದಪ್ಪ ಅವರ ಸ್ವೀಕಾರ ಮಾಡ್ತಾನೆ. ಸಂತೋಷ ಸಂತೋಷ. ಜೀರಿಗೆ ಜೀರಿಗೆ. ಜೀರಿಗೆ. ತೀರ್ಮಾನ ಬತ್ತಂದ ಅಂಚಿತ್ತನ ಮಾಯದ ಪಗರಿ ಮಾಡುವೆ ಅವತ್ತಂದ ಚೆಂಡಾಟ ಪುಂಡಾಟ ಸ್ವಲ್ಪ ತೀರ್ಮಾನ ಬತ್ತಂದ ಮಾಯದ ಬಲ್ಲದಂತಿ ಕಟ್ಟ ಮಾಡುವೆ ಹೊಡೆದಂತಿ ಮೆಟ್ಟು ಮಾಡುವೆ. ಈ ಪೊತ್ತು ರಾಜ್ಯ ಲಕ ಉಂತುಚಿತ ಪೊರ್ತು ಸೋಮನಾಥ ದೇವ ನೆನಪುಲೆ, ಭಗವತಿ ನೆನಪುಲೆ, ನಾನು ನಾಗದೇವ ನೆನಪುಲೆ, ಸರ್ವಶಕ್ತಿ ನೆನಪುಲೆ, ಭಕ್ತಿ ರಾಪೆ ಎನ್ನ ಪುಂಚೋನೆ ದೇವಡಪ್ಪನೆ ದೇವಡಪ್ಪನೆ.